ಕಾಲಾಜಿದ ಕಟ್ಟಿ ವರ್ಷದ ಸೇವೆ ಕಾಲಾಜಿದ ಕಟ್ಟಿ ವರ್ಷದ ಸೇವೆ 12 ತಿಂಗಳು ವರ ಮಲ್ಪುನಂಚಿನ ನಿಕ್ಕಿನ ಸೇವೆ ಪಗ ಇನಿದಾತ ದಿನ ಪತ್ತೇರು ಸೇರೊಂದು ಪತ್ತೆ ಸಲ ಪೂವಾರಿ ಕುಸುಮನ್ನು ಕೈಟು ಬತ್ತೊಂದು ಪತ್ತೇರ್ನಲ ಅನುಮತಿದು ಮಲ್ಪುನಂಚಿನ ಪ್ರಾರ್ಥನೆ. ಈ ರಾಜನು ಕಾತೊಂದು ಬರ್ಪೆರು ದೇವೆರು ಆ ಉದ್ರಪಾದ ಉತ್ತು ಬತ್ತಿ ಸ್ವಾಮಿ ಸೋಮನಾಥ ದೇವೆರ್ನ ಧರ್ಮನು ದುಂಬುದಿ ಒಂದು. ಈ ಗ್ರಾಮದ ಅಧಿಕಾರದ ದೇವೆರು ಗೋಪಾಲಕೃಷ್ಣ ದೇವೆರ್ನ ಚಿತ್ತನು ದುಂಬುದಿ ಒಂದು. ಅರ್ನೊಟ್ಟಿಗಿತ್ತಿನ ಶಕ್ತಿ ಮಹಾಗಣಪತಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ದುಂಬುದಿ ಒಂದು. ಎರ್ತಕಂತೆರಡು ಉತ್ತು ಬತ್ನಕ್ಲು ಇರುವೇರು ಶಕ್ತಿ ಉಳ್ಳಾಲ ದರ್ಶನ ಧರ್ಮನು ದುಂಬುದಿ ಒಂದು. ನೂದ್ರಕ್ಕೆರಡು ಮೇರೆಪನ ಶಕ್ತಿ ಅಪ್ಪೆ ಪಿಲಿಚಾಮುಂಡೇಶ್ವರಿ ಗುಳಿಗಜ್ಜನ ದುಂಬುದಿ ಒಂದು. ಎನ್ನ ಗುರು ನಾಲಕ್ಷರ ಕೊಡ್ತಿನ ಅಪ್ಪೆ ನಲ್ವೇರ್ ಭಗವತ್ಯಲ್ಯನ ದುಂಬುದಿ ಒಂದು. ದರಿಕುಂಟೊಡು ಮೆರಿಪನ ಶಕ್ತಿ ವೈದ್ಯನಾಥ ಜುಮಾದಿ ಬಂಟನ ಧರ್ಮನು ದುಂಬುದಿ ಒಂದು. ವೀರಭದ್ರ ದುರ್ಗಾ ಪರಮೇಶ್ವರನ ಚಿತ್ತನು ದುಂಬುದಿ ಒಂದು. ಲಕ್ಷ್ಮೀ ನರಸಿಂಹ ದೇವರನು ದುಂಬುದಿ ಒಂದು. ಮಿತ್ತು ಸ್ವಾಮಿ ನಂದು ಮಲ್ತೊಂದು ತೀರ್ಥಭೂಮಿ ತಾಯಿನ ವಂದನೆ ಮಲ್ತೊಂದು ವಜ್ರದ ಮಿತ್ತು ವಸಾಯದು ಕುಳಿತು ನೀ ಮನ್ನಡು ನಾಗದೇವಿಯರನ್ನ ಧರ್ಮನು ದುಂಬುದಿ ಒಂದು. ನಿಕ್ಕಾಗಲಿ ಸೇವಕರನ್ನ ಸಂಸಾರದ ಕುಟುಂಬದ ಶಕ್ತಿಯನ್ನು ದುಂಬುದಿ ಒಂದು. ಈ ಮನ್ನಡು ನಿನ್ನ ಉಳ್ಳಾಯ ಎನ್ನ ಕೈಪತ್ತಿನ ಸತ್ಯ ಭೂಮಿ ಉಂಡಾಣಗುಂಡಾಯನಂಚಿನಪ್ಪೆ ಅಣಗಾಣಾತಲ್ ಬೊಣ್ಣಗ ಬೊಣ್ಣಾತಲ್ ಗೆಂದಗಿಡಿಗೆ ಗೆಂದಗಿಡಿ ಆತಲ್ ಬ್ರಹ್ಮವಂಶವು ಬ್ರಹ್ಮವಂಶ ಆತಲ್ ನಾಗಗ ನಾಗಾಯನ ಶಕ್ತಿ ಮಲರಾಯ ಜುಮಾದಿ ಬಂಟನ ದುಂಬುದಿ ಒಂದು. ಈ ಮನ್ನಡು ಕೊಲ್ಲೂರ ಶ್ರೀ ನೇಲಿಲ್ಲದ ಮನ್ನಡಿ ನೆಲ ಊರಿಂಚಿತ್ತಿನ ಶಕ್ತಿ ಅಪ್ಪೆ ಮೂಕಾಂಬಿಕೆನ ಧರ್ಮನು ದುಂಬುದಿ ಒಂದು. ಈ ಮನ್ನಡೆ ಅಪ್ಪೆ ಭದ್ರಕಾಲಿನ ಧರ್ಮನು ದುಂಬುದಿ ಒಂದು. ಕಲ್ಲುಟ್ಟಿ ಕಲ್ಕುಡನ ದುಂಬುದಿ ಒಂದು. ರಾವು ಗುಳಿಗನ ದುಂಬುದಿ ಒಂದು. ಮಾರು ಕೊರಗುಡ್ಕರಜ್ಜರನ್ನು ದುಂಬುದಿ ಒಂದು. ನಲ್ವೇಳು ರಾಮ ಸನ್ಯಾಸಿ ಋಷಿಮುನಿ ನಕಲ ಚಿತ್ತನು ದುಂಬುದಿ ಒಂದು. ಈ ಮನ್ನದ ಅಧಿಕಾರದ ಶಕ್ತಿ ಅಪ್ಪೆ ಸನ್ಯಾಸಿ ಮಹಾಮಂತ್ರ ಮೂರ್ತಿನ ದುಂಬುದಿ ಒಂದು. ಮನ್ನದ ಗುರು ಹಿರಿಯರನ್ನು ದುಂಬುದಿ ಒಂದು. ನಿಕ್ಕಿ ಸೇವಕರನ್ನ ಸಂಸಾರದ ಗುರು ಹಿರಿಯರನ್ನು ದುಂಬುದಿ ಒಂದು. ಅಜ್ಜ ಕಾಲುಡು ಕೈಲಾಸಗಿರಿಕೆ ಪಾರ್ವತಿ ಪರಮೇಶ್ವರನ ವರದಾನದ ಬಲ ಅಪ್ಪೆ ಕೊರಪೊನ್ನ ಬಂಜಿದ ಜಾವಂದ ಮಲೆಟು ನಿನ್ನ ಜನನ ಜನನಾದ ಅಪ್ಪೆನ ಮಿರಪೇರು ತಿನ್ಪುನಂಚಿನ ಕಾಲ ಆ ಕಾಲುಡು ಅಪ್ಪೆ ಸೈತಲು ಅಮ್ಮನ ಪುಂಡಿನುಪ್ಪು ತೆರಿಯು ತಿನ್ಪುನಂಚಿನ ಪೊರ್ತು ಆ ಪೊರ್ತುಡು ಅಮ್ಮೆ ಸೈತೆ ಬುದ್ಧಿ ತೆರಿಯೊಂದು ಬರ್ಪುನಂಚಿನ ಕಾಲ ಆ ಕಾಲುಡು ಏಳು ಕೊಪ್ಪಂದ ಕೊರಗೆರು ಅಲಿಯಂತರಾದು ಪೋಯರು ನನ ಈ ಕೊಪ್ಪಡು ಉಂತಾಯ ಪಂಡ ಏಳು ಕೊಪ್ಪಗು ಚೂರಿ ಮುಳ್ಳುನು ಪಾಡಿಯ ದುಂಬತ್ತ ಜತದ ಬತ್ತ ದುಂಬತ್ತ ಜತದ ಬಣ್ಣಗ ಕದರ ಮಂಜರ್ದು ಬೆದರ ಮಂಜಗ್ ಬೆದರ ಮಂಜರ್ದು ಕದರ ಮಂಜಗ್ ಅಪ್ಪೆ ಮೈರಕ್ಕೆ ಬೈದೆದಿ ಮಗಳತ್ತು ಬೈದೆದಿ ಮಗೆ ಚೆನ್ನೈ ಬೈದೆ ಕಲಿ ಕೊಣಪುನಂಚಿನ ಪೊರ್ತು ಆ ಪೊರ್ತುಡು ಅಕ್ಲೆನು ತುಯ್ಯ ಪುದೆಲ್ಗೆ ತರದೀಯ ಸಾದಿಗೆ ಕಾರ್ದೀಯ ಅಡ್ಡ ಉಂತಿಯ ಅಪಗ ಮಕ್ಕಳಿಗೆ ನಿಮಗೆ ದಾಯ ಪುದೆಲ್ಗೆ ತರದೀತೆ ಸಾದಿಗೆ ಕಾರ್ದೀದಿ ಎಂಕಲಿಗೆ ಅಡ್ಡ ಉಂತುದೆ ಓ ಮಗ ಚೆನ್ನಯ ಆಡೋರ ಕೇನಲ ಬಾಲಡಂದು ಬಂಡಲ ಅಪ್ಪೆ ಮೈರಕ್ಕೆ ಬೈದದಿ ಚೆನ್ನೈ ಬೈದರಿಕೆ ಏನಾಗ ಲಕದುಂತಿಯ ದೆರಿಕ್ಕ ಲಕದು ಕುಳ್ಳಿಯ ಗಣಪತಿ ದೇವರನ್ನ ಸ್ತುತಿ ಮಲ್ತಾ ಗಣಪತಿ ದೇವರ ಸ್ತುತಿ ಮಲ್ಪುನಗ ಬಂಡ ಯಾನು ಪುಟ್ಟುನಗ ಎನ್ನ ಅಪ್ಪೆ ಸೈತಾಲು ಯಾನು ಬಲಪುನಗ ಎನ್ನ ಅಮ್ಮೆ ಅಮ್ಮೆ ಸೈತಿ ಏಳು ಕೊಪ್ಪಂದ ಕೊರಗೇಲು ಅರಿಯಂತಾರ ಆದು ಪೋಯಿರಿ ಎಂಕಿ ದಿಕ್ಕಿಜ್ಜಿ ದೇಶಜ್ಜಿ ಇಂದು ಬಂಡ ಆ ಪೊರ್ತುಡು ಸೋಮರ ಬೈದರಿಕೆ ಏಂದರೆ ಓ ಮಗ ತನಿಯ ಈ ಎಂಕಿನೊಟ್ಟಿಗೆ ಬರುವಣ ಅಂದು ಬರಿಯರೆ ಬರುವೆ ಅಂಡು ಕಟ್ಟರೆ ಉಂಟಿಜ್ಜಿ ತರಕದೀಯರ ಇಂಕು ಗೊಂಬರಿಜ್ಜಿ ಇಂದು ಬಂಡ ಅಪಗ ಅಂಡು ಕಟ್ಟರೆ ಕುಂಟು ಕೊರಿಯಲು ಚೆರಿ ತರ್ತಾ ಚೆರಿ ಪಾಲೇನು ಜೆತ್ತು ಕೊರಿಯಲು ಈ ಕೊಂಬಾರು ಮಲ್ತೊಂದು ಮೈರೆಕ್ಕ ಬೈದಿನ ಸೆರಂಗನ ಪತ್ತೊಂದು ಅರೆ ಸೂತ್ರಗು ಪೊಗ್ಗಿಯ ಸೂತ್ರಗು ಪೊಗ್ಗಿಂಚೆತ್ತಿನ ಪೊರ್ತು ತೂಪುನಿ ದಾದೈ ಮೈರೆಕ್ಕೆ ಬೈದದಿಗೆ ಬಡಪತ್ತು ಈ ಬಡಪತ್ತಿನ ಕಲೆ ಒಡುಂದು ನಿಕ್ಕ ಮನಸಾನು ಮೈರಕ್ಕೆ ಬೈದದಿನ ಮೈರಕ್ಕೆ ಬೈದದಿನ ಬಡಪತ್ತಿನ ಕಲೆಯ ಮೈರಕ್ಕೆ ಬೈದದಿ ಸಿರಿ ಸಂಪತ್ತಿನ ಮೆರೆಯಲು ಸಿರಿ ಸಂಪತ್ತಿನ ಮೇರೆ ಪೌಣಂಚಿನ ಕಾಲೊಡು ಮಾಡಪತ್ತಿ ಮೈಸಂದರೆಗೆ ಪುದೆ ಕೊಣಪುಣ ವೇಲೆಗಳಿಗೆ ಬತ್ತನು ಮೈರಕ್ಕೆ ಬೈದದಿ ಯಾಪಲ ಕೊಣಪುಣಕಲೆ ನಾಡ್ಯಲು ನಾಡ್ನಂಚಿನ ಪೊರ್ತುಡ ಏರ್ಲ ತಿಕಿಜರು ಕೊಣಪುಣಕಲು ನನ್ನ ದಾಣ ಮಲ್ಪುಣೆ ಎಂದು ಯತೆ ಬುರ್ದು ಕುಳ್ಳುನಗ ಅಲೆಗೊಂಜಿ ಗ್ಯಾಚ ಗೋಚಾರುಣಿ ಕೊರಿಯ ಏರೆಲ್ಲ ದಾಯನಾಡುನು ಯಾಣ್ ಸಾಂಕಿನ ಮಗೆ ಉಳ್ಳೆ ಕೊರಗಲೆ ತನಿಯ ಬಂದು ಒಂಜಿ ಲೆತ್ತಲು ಮೈರಕ್ಕೆ ಬೈದೆದಿ ಒಂಬವೋ ಕೊಂಡು ಪೋಯ ದಾಯಪ್ಪೆರೆ ಲೆತ್ತಲಂದು ಕೇಂದ್ರ ಓ ಮಗ ತನಿಯ ನಿಕಿ ತಿರಿಗೊಂಡ ಕೊನೋಲೆಂದು ಕೇಂದ್ರಲು ಅಪ್ಪೆ ಮೈರಕ್ಕೆ ಬೈದೆದಿ ಅಪ್ಪೆರೆ ಯಾನು ಕೊನೆಯರೆ ಕೊಣವೆ ಎಂಕ್ ಎಲ್ವೇರ್ನ ನುಪ್ಪಾವೋಡು ಎಂಕ್ ಎಲ್ವೇರ್ನ ಕಜಿಪಾವೋಡು ಎಂಕ್ ಏಳು ಮಡಕೆ ಕಲಿಯಾವೋಡು ಎಂಕ್ ಎಲ್ವೇರ್ನ ಗಂಗರಾವೋಡು ಎಂಕ್ ಎಲ್ವೇರ್ನ ಬಚ್ಚಿನ ಪೂಳು ಮಲ್ತು ಕೊರ್ದ ಯಾನು ಕೊಣಪೆ ಪನ್ಪುಣಂಜಿ ಬೆಚ್ಚ ಸೋಸ ಅಪ್ಪೆ ಮೈರಕ್ಕೆ ಬೈದದಿ ಬುಡಿಯ ಮಗ ಮೈರಕ್ಕೆ ಬೈದದಿ ಮಣಿಪಂದ ಕುಳ್ಳಿ ಜಾಲೆ ಮೈರಕ್ಕೆ ಬೈದದಿ ಈ ಎಂಚಿನ ತೆನಸನ್ನು ಪಂಡನ ಆ ತೆನಸನ್ನು ಮಲ್ತದ್ದು ಕೊರಿಯಲು ಬಲಸದ್ದು ಕೊರಿಯಲು ತೆನಸನ್ನು ಪೂರ ಈ ತಿಂದ ಇಂದದು ಲಕ್ಕದು ಏಳು ಪುದೆನು ಒಂಜಿ ಪುದೆ ಮಲ್ತ ಪುದೆಕ್ಕೆ ಕೈ ಕೊರ್ನಾಗ ಕಣ ನೀರನ್ನು ಬುಡಿ ಅಜ್ಜೈ ಓ ಮಗ ತನಿಯ ದುಕ್ಕೋಡಿ ತಿರುಬೊಂಡ ಕೊಣೋಡ ಮಗ ಪಂದ ಅಪ್ಪೆ ಮೈರಕ್ಕೆ ಬೈದೆ ನಿನಕ್ಕೆ ಪಂಡಾಲು ಅಪ್ಪೆಲೆ ಪಂಡಿನ ಪಾತಿರೋನು ಪಿರದೆಪ್ಪುನೆಜ್ಜಿಯಾನು ಪಂದಿ ಪಾತಿರೋನು ನನಯಾನು ಪಿರದೆಪ್ಪಯ ಪಂಡ ಪೂಜೆಕ್ಕೆ ಕೈ ಕೊಡ್ದು ತರೆಕ್ ದೀಯ ತರೆಕ್ ದೀನಗ ಅಪ್ಪೆನಡ ಪಂಡೈ ಓ ಎನ್ನಪ್ಪೆ ಯಾನು ಪೋಣಗೆನ್ನ ಬಂಜಿ ತೂಲೆ ಬೆರಿ ತೂಲೆ ಭಕ್ತನೆನ್ನ ಬಂಜಿ ತೂಲೆ ಬಂದು ದುಂಬತ್ತ ಜತದು ಪೋಯ ದುಂಬತ್ತ ಜತದು ಪೋಯಿನೆ ಕರ್ತ ಕಲ್ಲನವಳು ಜಾಯ ಕರ್ತ ಕಲ್ಲನವಳು ತುಂಬಿನಾಯೆ ಮಿತ್ತ ಪಡ್ಪುಡು ಜಾಯ ಮಿತ್ತ ಪಡ್ಪುಡು ತುಂಬಿನಾಯೆ ಮಾಡ ಪತ್ತಿ ಮೈಸನ್ನದೆ ಗುಂಡಗಡೆ ಎತ್ತಿನಗ ಗುಂಡದ ಮೂಲಿಯರು ತೂಪೇರು ದೂರಡೆ ಅವಳ್ತು ಬತ್ತಿನ ತಿನ್ಬೊಂಡ ದೂರ ಬರ್ಪೇಡು ಬತ್ತಿನ ತಿನ್ಬೊಂಡ ಬೈಲ ಬಾಕುಡೆ ಕನೈದಿನತ್ತು ಓಂತಿದ ಮೊಗೆರೆ ಕನೈದಿನತ್ತು ಕೊಪ್ಪಂದ ಕೊರಗೆ ಕನೈದಿನತ್ತು ಕೊರಗೆಲೆ ತನಿಯ ಕನೈದಿನ ಪೂಜೆ ಆಯೆ ಆ ಪೂಜೆಯನ್ನು ಮುಟ್ಟ ಪಾಡಡು ದೂರ ಕುಳ್ಳಾಡು ಭೂತದ ಮೂಲಿಯರು ಪನ್ಪೇರು ಅವನಿக்கு ದೂರೊಡೆ ಕೇನುಂಡು ಈ ದಾನ ಮಂತ ಪೂಜೆಯನ್ನು ದೂರ ಪಾಡಿಯ ಮಾಡೋಗು ಮುಟ್ಟಾದ ಕುಳ್ಯ ಕುಳುದು ಮಿತ್ತದುಯ ಮಿತ್ತ ತೂನಗ ಮಾಡೋಗು ದಂಗದಂದು ನಾರಂಗಾಯ್ದ ಪುಳಿತ ಮರ ನಾರಂಗಾಯ್ದ ಪುಳಿ ಪಾರ್ದು ಯಾನು ಬಂದಾಗ ಎನ್ನಪ್ಪೆ ಮೈಲಕ್ಕೆ ಬೈದದಿಗೆ ಕೂಕದೊಪ್ಪಾಡು ಮುಗಿದನೆ ನಾರಂಗಾಯ್ದೊಪ್ಪಾಡು ಪಾಡವಡು ಪಂಡ ಮುಗಿಲಿ ಕಾರ್ ಕೊಯ್ದು ಗಾರ್ದಿ ಇದು ಪುಳಿ ಕೊಯ್ನಗ ಮಾಡಪತ್ತಿ ಮೈಸಂದಾರು ದಿನನ ಕಡ ಕನ್ನಡು ತುಯ್ಯ ರಜ್ಜ ಕೊಡಿ ಕನ್ನಡು ಮಾಯ ಮಲ್ತೆ ರಜ್ಜ ಆ ಮಣ್ಣನು ಬುಡಿ ಅಜ್ಜ ಕದ್ರಿ ಮಂಜುನಾಥ ಸ್ವಾಮಿಗೆ ಭೇಟಿನ ಕೊರಿಯ ಅನ್ನ ಭೇಟಿನ ಕೊರ್ದು ಮಂಗಾಲ ಕರಿಯುಡೆ ಬಣ್ಣಗ ಮೇರೆ ಬಂದುಲ್ಲಲಪ್ಪೆ ಮಂಗಲ ದೇವಿ ಅಲೆಡು ದಂಟದ ಕಾಣಿಕೆಯನ್ನು ಕೊರಿಯ ಅಲೆಡು ದಂಟದ ಕಾಣಿಕೆ ಕೊರ್ದು ದುಮ್ಮತ್ತ ಬಣ್ಣಗ ಬೋಲೋರೊಡ್ಡೊಟ್ಟಿ ಮೇರೆ ಒಂದುಲ್ಲಲ್ ಮಹಾನ್ ಶಕ್ತಿ ಆದಿಶಕ್ತಿ ಆದಿಮಾಯೆ ಆಳು ಮಾರಿಗಂಗೆ ಪಂಪಣಂಚಿನ ಶಕ್ತಿ ಅಲೆಗೆ ದಂಟದ ಕಾಣಿಕೆಯನ್ನು ಕೊರ್ದು ಬೋಲಾರ ಕಡಪುಡು ಬತ್ತದು ಬೋಲಾರ ಕಲ್ಲಡು ಉಂತುದು ತೀಯ ಉಂತುದು ತೂನಗ ತೋಜುನು ಉಲ್ಲಾಲದ ಕೋಡಿ ಉಲ್ಲಾಲದ ಕೋಡಿಡು ಬತ್ತದುಂತುನಗ ತೋಜುನು ಕೊಟ್ಟಾರದ ಬೈಲು ಕೊಟ್ಟಾರದ ಬೈಲೆ ಬಣ್ಣಗ ನಿಕ್ಕೆದುರಾಪೆ ಭೂಮಿ ಉಂಡಾನಗ ಉಂಡಾಯನಂಚಿನ ಶಕ್ತಿ ಮಲರಾಯ ಜುಮಾದಿ ಬಂಟೆ ಅಕ್ಕನೊಟ್ಟಿಗೆ ಆಯನೊಟ್ಟಿಗೆ ಈ ಸೇರಿಯ ಏತೋ ಕಾಲ ಆಯನೊಟ್ಟಿಗೆ ಕಾಲ ಕರಿಯೊಂದು ಮಲರಾಯ ಕಾರಡು ಪಂಡಿನ ಬೇಲನಿ ಈ ಕೈತು ಮಲ್ತು ತೋಜಾಯಿನಂಚಿನ ಶಕ್ತಿ ಕಾಲ ಕರಿಯೊಂದು ಬತ್ತುನು ಅಪಗ ನಿಕ್ಕುಲೊಂಜಿ ಮನಸಾಪುಡು ಈ ಮಣ್ಣನ್ನು ನಡೆಯಂಕ ನೆಲವೂರೋಡು ಒಂದು ಅಲ್ಪ ಮಲರಾಯಡ ಈ ಅಪ್ಪನಗೇನುವ ಉಳ್ಳಯ ಎಂಕು ಮೂಲು ನೆಲವೂರೋಡು ಎಂಕೊಂಜಿ ಜಾಗ ಕೊಡಲೆ ಬಂದು ಆ ಪೊರ್ತುಡು ಮಲರಾಯ ಪಂಪೆ ಎನ್ನ ಮಾರು ಉಳ್ಳೆ ಮಾರುಡಕೇನು ಮಾರುಡಕೇನಗ ಮಾರು ಪಂಪೆ ಈ ನೇ ಎನ್ನ ನೇಲಿಲ್ಲದ ಮಣ್ಣುಂಡು ಆ ಮಣ್ಣಿಗೆ ಪೋಲ ಆ ಮಣ್ಣಿಗೆ ಪೋದು ಕುಳ್ಳ ಪಂದು ಮಾರುನಲ ಮಲ್ರಾನಲ ಅಪ್ಪನ ಪ್ರಕಾರ ಈ ಮಣ್ಣಿಗೆ ಬತ್ತದು ಉಂತಿಯ ಉಂತುನಗ ನಿಕ್ಕಿ ಬರ್ಪಲೊರ್ತಿ ಎದುರಾಯಲು ಬಲಿಷ್ಠ ಶಕ್ತಿ ಈ ಮಣ್ಣದ ಅಧಿಕಾರದಾಲು ಸನ್ಯಾಸಿ ಮಂತ್ರ ದೇವತೆ ಆಳು ಎದುರಾಪುಣಂಚಿನ ಪೊರ್ತುಡು ಅಲೆಗೆ ದಂಟದ ಕಾಣಿಕೆಯನ್ನು ಮಲ್ತ ಅಲೆಗೆ ದಂಟದ ಕಾಣಿಕೆ ಮಲ್ತದು ಅಲಡ ಅಪ್ಪನಕೇನದು ಈ ಮಣ್ಣದು ಯಾವ ರಾಣಿ ಕಾಲುಡು ಜಲತೂದು ನೆಲವೂರ್ದಂದು ಪನಿಯರ ಅಸದ್ಯಜ್ಜ ಇನಿದಾತ ದಿನ ಉತ್ತಮದ ಭಾಸ್ಕರೇ ಅಸ್ತಮಾಪುಣಂಚಿನ ಈ ಪೊರ್ತು ಈ ಪೊರ್ತುಡು ಪತ್ತೇರು ವರ್ತದ ಸೇವೆ ಪತ್ತೇರು ಪತ್ತೆ ಸಲ ಹೂವಾರಿ ಕುಸುಮನು ಪತೊಂದೇರಿ ಪತೊಂದು ಪ್ರಾರ್ಥನೆ ಮಲ್ಪುಣಂಚಿನ ಪೊರ್ತು ಏರೇರಿ ಈ ಮಣ್ಣು ನಿನ್ನ ನೇಲಿಲ್ಲದ ಮಣ್ಣಡು ನಿಕ್ಕ ಅಗಲಿ ಸೇವಿನ ಸಂದದರ ಅಂಚಿನೆ ಕೋಡೆದಾತ ದಿನ ಅಟ್ಟು ಆದಿ ಶಕ್ತಿ ಆದಿ ಮಾಯೆ ಮೂಕಾಂಬಿಕೆಗೆ ಪೂಜೆಯನ್ನು ಕರ್ತದೆ, ಮಲರಾಯ ಜುಮಾದಿ ಬಂಟಗ ಪೂಜೆಯನ್ನು ಕರ್ತದೆ. ಅಂಚನೆ ನಾಗದೇವರಿಗೆ ನಾಗತಂಬಿಲನ್ನು ಕೊರ್ದು, ಐದು ಬಕ್ಕ ಭದ್ರಕಾಲಿಗೆ ಬಲಿ ಸೇವೆಯನ್ನು ಕೊರ್ದು, ಅಂಚನೆ ಅಪ್ಯ ಮಂತ್ರ ಮೂರ್ತಿಗೆ ಸೇವೆಯನ್ನು ಕರ್ತದೆ. ಇನಿದಾತ ದಿನ ಪತ್ಯರು ಸೇರೊಂದು ಕೊರ್ನಂಚಿನ ಈ ಸೇವೆನ ಈ ಸ್ವೀಕಾರ ಮಲ್ಪು. ಅಕನ ಉಡ್ಡಾಲ್ಡೆಂಚಿನ ಜ್ಞಾನ ಉಂಡಜ್ಜ, ಅಕನ ಉಡ್ಡಾಲ್ದಗೆ ನಡಪಾದು ಕೊರು, ಕೊರ್ನಂಚಿನ ಒಂದಿರ ಗಂಧಡು ಅಕನ ಸರ್ವದೋಷವನ್ನು ನಿವಾರಣೆ ಮಲ್ತು ಕೊರು, ಆರೋಗ್ಯ ಭಾಗ್ಯವನ್ನು ಕೊರು, ಅಕಲಿಗೆ ಸಕಲ ಸಂಪತ್ತನ್ನು ಕೊರ್ಲಾ ಪಂದು ಸ್ವಾಮಿ ಸೋಮನಾಥ ದೇವರನ ಧರ್ಮಮಲ್ಲ, ಈ ಮಣ್ಣಡು ಗೋಪಾಲಕೃಷ್ಣ ದೇವರನ ಚಿತ್ತಮಲ್ಲ. ಎನ್ನ ಗುರು ತನಿಯಪ್ಪ ಪೂಜಾರಿನ ದುಂಬುದೀದು ನಿಂದ ಪ್ರಾರ್ಥನೆ, ಎನ್ನ ಗುರು ಕೃಷ್ಣ ಗುರೂಜಿನ ದುಂಬುದೀದು ನಿಂದ ಪ್ರಾರ್ಥನೆ, ಎನ್ನ ಗುರು ಅಪ್ಪೆ ಕಾಳಿಕಾಂಬ ಆಂಜನೇಯ ದೇವರಿನ ದುಂಬುದೀದು ನಿಂದ ಪ್ರಾರ್ಥನೆ, ಮಾರು ಕೊರಗುರುಕರಜ್ಜರ ದುಂಬುದೀದು ನಟ್ಟುವೆ, ಎನ್ನ ನಲುವೇರು ರಾಮ ಸನ್ಯಾಸಿ ಋಷಿ ಮುನಿನ ದುಂಬುದೀದು ಅಜ್ಜ ಪತ್ತೆಯನ್ನ ಪರವಾದ ಪ್ರಾರ್ಥನೆ. Thank you. ಅಜ್ಜಾಯ ನಮಃ. ಅಜ್ಜ ಅಜ್ಜ ಓಯನ್ನ. ಶ್ರೀ ಕ್ಷೇತ್ರ ನೀಲಿಯಲ್ ಬಂಡಿಪಟ್ಟಿಯ ಮುಕ್ತ ವಾರ್ಷಿಕ ಅಗೆಲ್ದ ಈ ಸುಸಂದರ್ಭಡು ಈ ಕ್ಷೇತ್ರಗೂ ಸುರೂರ್ದಿಂಚ ನಂಗೆ ಸಹಕಾರ ಕೊರೊಂದು ಬರ್ತಿನಾರು. ಅವೇ ರೀತಿಗೂ ಪ್ರತಿಯೊಂದು ಮುಲ್ಪದ ಒವೇ ಕಾರ್ಯಕ್ರಮ ಅನಗಲ ಬರ್ತದೆ. ಅವನ ಕಾರ್ಯಕ್ರಮಗೂ ಎಂಕ್ಲೊಟ್ಟಿಗೆ ಸೇರೊಂದು ಈ ಕಾರ್ಯಕ್ರಮದ ಒಂಜಿ ಪ್ರಸಾರವನ್ನ ಅರ್ನ ಚಾನೆಲ್ದ ಮುಖಾಂತರ ಮಂತೊಂದು ಬರ್ತಿತ್ತಿನಾರು ಶ್ರೀಯುತ ವಿದ್ಯಾಧರ್ ಶೆಟ್ಟರು. ಈ ಸರ್ತಿದ ಜಿಲ್ಲಾ ರಾಜ್ಯೋತ್ಸವವನ್ನು ಪಡಿತಾರೆ. ಅರೆಗೆ ಈ ಸುಸಂದರ್ಭಡು ನಮ್ಮ ನೇಲಿಲ್ಲದ ಈ ಆದಿಕ್ಷೇತ್ರದ ಮಣ್ಣಿಡು ಅರೆಗೊಂಜಿ ಇಲ್ಲಿಯ ಮಾನಾದಿಗೆ ಮುಂದ್ಕೊಡು ಪಂಪಿನ ಚಿತ್ತನ ಇಂಕ್ಲ ಒಂಜಿ ಆಸೆ ಇರ್ತದೆ. ಚಾದುಪ್ಪನಾಗಿ ಈ ಸುಸಂದರ್ಭಡು ಅರೆಗೊಂಜಿ ಇಲ್ಲಿಯ ಮಟ್ಟದ ಮಾನಾದಿಗೆ ತನಿಯನೇ ದೂಡು ಇಂಕ್ಲ ಮಂತೊಂದಿಲ್ಲ. ಜನ ಸನ್ನಿಧಾನ ಸರ್ವಶಕ್ತಿನ ಸನ್ನಿಧಾನ ಎಂಕುಲು ಜಿಲ್ಲೆ ಮಟ್ಟಡಿ ವಿದ್ಯಾರ್ಥಿಗಳಿಗೆ ಒಂಜಿ ಸನ್ಮಾನ ಬಂತ. ಆ ಸನ್ಮಾನನು ಮಲ್ತಿನ ಅಲೆಗೆ ಅಜ್ಜಿ ಅಲೆಗೆ ಆರೋಗ್ಯ ಭಾಗ್ಯ ಔಷಧ ಭಾಗ್ಯ ದೀರ್ಘ ಔಷಧ ಕೊರಡು ಅಂಚನೆ ಮಲ್ಪಣ ಉದ್ಯೋಗವನ್ನು ಅಭಿವೃದ್ಧಿ ಮಂತು ಕೊರದು ಈ ಗ್ರಾಮಡು ಸೋಮನಾಥ ದೇವರು ಗೋಪಾಲಕೃಷ್ಣ ದೇವರು ಅಂಚನೆ ಅರ್ಣ ಕುಟುಂಬದ ಶಕ್ತಿಯನ್ನು ತುಂಬುದಿದ್ದು ಅಜ್ಜ ಎಂಕ ನಟೊಂದು ಕೊರ್ಪುನ ಅಂಚಿನ ಈ ಕಿಂಚಿತ ಅಭಿಷೇಕ ಅಭಿಷೇಕ ದಂಡದ ರಾಜ ಆ ದಂಡದ ರಾಜ ಪೂರ್ಣಂಚಿನ ಮುಖ್ಯರಾಜ ನೀಲೆಲ್ಲ ಮಣ್ಣು ಬಂದು ಅಜ್ಜ ಅಂಗಡಿ ಸೇವೆ ಅಂಚನೆ ಆ ದಂಡದ ರಾಜ ಬಾರ ಅಜ್ಜೆ ఆయన ಕಾಪಾಡು ఆయన ಸಂಸಾರ ಒಟ್ಟು ಕರ್ಕೊಂಡು ಬಂದು ಅಜ್ಜನಿಗೆ ಪ್ರಾರ್ಥನೆ ಮಾಡ್ತು ನಿನ್ನ ದುರ್ಗಾ ಪರಮೇಶ್ವರನ ಧರ್ಮರು ಅದು ಜ್ಞಾನಿಗೆ ಅಂದಿ ಮನಪಾದು ಕೊಡ್ಲಜ್ಜ ಬಂದು ನಿನ್ನ ನಟದು ಕೊಡ್ತೆ ಗಂಧ ನಡಪಾದು ಕೊಡ್ಲ ಪುಣ್ಯಕೀರ್ತಿ ನಿಕ್ಕಿತ್ತು.